ದಕ್ಷಿಣ ನಡೆಯಲು ಆಚರಣೆ ಬಿಚ್ಚ ನೀಡಿರಣ್ಣ ಕರುಣೆಯ ರಕ್ಷೆ ಮಾಡಿರಣ್ಣ ಬಿಚ್ಚ ನೀಡಿರಣ್ಣ ಕರುಣೆಯ ರಕ್ಷೆ ಮಾಡಿರಣ್ಣ ತಿರುಗು ಬರುವ ಬಸವಳಿನಿಂದ ಕಂಡೆನ್ನ ಬಲಿಯಳು ಬಿಹುದು ಬಿಸಜಾಸಿನೇನಾರು ಮುದುಗಿದೆ ನದಿ ಕಷ್ಟ ಹೊಸಗರದಿಯಂದಿರುವೆ ಜೊತೆಗೆಡಲಿಕೇನು ಕಾರಣವು ಎನ್ನದು ನುಡಿದಿರ. ಬಾಲೆ, ಒಂಜಿ ಪುಂಡಿ ನುಪ್ಪುಗು ಬೋಡಾದು ಇಲ್ಲೆಲ್ಲ ನಟೊಂದು ಪೋವೊಂದಿತ್ತೆ. ದೂರದ್ದು ನೀನನ್ನು ತೂಯ ಮಗ, ಈ ಮಲ್ಲ ಮರತ್ತಡಿಟ್ಟು ಮರತ್ತ ಬೇರ್ಗು ಒರಕುದು ಉಲೋಂದ. ಬಾಲೆ, ಇನ್ನನ್ ತೂನಗ ಎನ್ನ ಬಂಜಿ ಪೊತ್ತುಳು ಮಗ. ದಾಯಪಂಡ ಈ ಮೋನೆ ನಾನು ಹೊರ ತೂತೆ, ನಾನು ಅರಮನೆಕ್ ಬೈದೆ ಮಗ. ಒಂಜಿ ಪುಂಡೆ ನುಪ್ಪು ನಟೊಂದು ಬತ್ತೆ. ಆ ಪೊರ್ತುಗೆ ಕೈ ನಿಲ್ಕೆ ನುಪ್ಪು ಕೊರಿಯ ಮಗ. ಸರಿಯೇನೆ ನಪ್ಪುಂಡೆಂಕ್ ಅಂಚ ಇತ್ತನ ಈ ಈ ಕಾರ್ದನ ಬಿಟ್ಟು ಈ ಸ್ಥಿತಿ ಇಟ್ಟು ತಾನೇಣ ಮಗನಿಕ್ ಏರಿ. ಮಗಳೆಂದು ಕರೆದೆನ್ನ ಹಡೆದವನಾಗಿಹೆ ಮುಗಿಯದ ಕಥೆಯು ಅಮ್ಮಯ್ಯ ಎನ್ನ ಮುಗಿಯದ ಕಥೆಯು ಅಮ್ಮಯ್ಯ. ಹಗೆಯಾಗಿ ನೀಡುಗಾವ ಹಿಂಸೆಯ ನೀಡುಗ, ಹಗೆಯಾಗಿ ನೀಡುಗಾವ ಹಿಂಸೆಯ ನೀಡುಗ, ಹಗುರಾಗಿ ಕಂಡ ಮಾವಯ್ಯ, ಹಗುರಾಗಿ ಕಂಡ ಮಾವಯ್ಯ. ಮುಗಿಯದ ಕಥೆಯು ಅಮ್ಮಯ್ಯ. ಅಮ್ಮ, ಎನ್ನ ಕಷ್ಟನ ಕೇಳೊಂದಿಲ್ಲ ರೀ. ತಾನೇಣ ಮಗನೇ? ಈ ಪ್ರಪಂಚಡ್ ಪ್ರತಿಯೊಂದು ಜೋಕುಲಿಗೆಲ್ಲ ಕಷ್ಟ ಬತ್ತಂಡ ಅವು ಪೆತ್ತಿನ ಅಪ್ಪಿಗೆ ಮಾತ್ರ ಗೊತ್ತಾಗುದು. ಐಕೆ ಪೆತ್ತಿನ ಕರ್ಮ ಮನ್ಪುನಿ. ಅದೇ ಈರು ಏರು ದಾನೆಂದು ಗೊತ್ತಜಿ ಎಂಕು. ಬೀಡಿಗೆ ಬಂದது ಎಲ್ಲ ಕಷ್ಟನ ಕೇನೊಂದಿಲ್ಲ. ಅಮ್ಮ, ಗುಳೆಯರ ಬ್ರಾಡರ್ನ ಇಲ್ಲದ ಗುಳಿದನ ಪೊಣ್ಣು ಯಾರು? ಇಲ್ಲಲ್ಲ. ಅಂದಮ್ಮ, ಎನ್ನ ಪುದರ ಪಲ್ಕುಣಿ. ಅಮ್ಮ, ಎಡ್ಡೆ ಮನೆತನಗೆ ನನ್ನ ಮದುವೆ ಮಲ್ಪುದು ಕೊರಿಯರು. ಎನ್ನ ಕಂಡದನ ಪುದರಿ ಜಯಂತಿ. ಗುರುಮಠದ ಬರ್ಪಿನ ಕೊಡ್ತುಡು ಆರ್ನೊಟ್ಟಿಗೆ ಒರಿ ಮಿತ್ರೆಲ ಬತ್ತಿತ್ತೆ, ಮಯೂರೇ ಪಂಡದಾರನ ಪುದರು. ಮದಿಮೆ ಆಯಿನಿರ್ದು ಬೊಕ್ಕ ಸುಕೋಟ ಸಂಸಾರವನ್ನು ಸಾಗಿಸವನಿತ್ತ. ಆಟ ದಾನ ಮಲ್ಪನು ಪನ್ನಿಗೆ. ದಾನೇಂಡ್? ಎಂಕಲ ಸಂಸಾರುಡು ಮುಳ್ಳಾದ ಬತ್ತನಾರೇ ಎನ್ನ ಮಾಮಣ್ಣೆ. ಒಂಜಿ ಕೋಡಿಡ್ದು ನನ್ನ ಮದಿಮೆ ಆಯಿನಿ ಆರೆಗ್ ಮನಸ್ಸಿ ಜಾಲೆ. ಬೊಕ್ಕೊಂಜಿ ಕೋಡಿಡ್ದು ಮಿತ್ರ ಆಯಿನಂಚಿತ್ನ ಮಯೂರನ ಅರಮನೆ ತಂದು ಬೈದಿನಿ, ಆರೆಗ್ ಮನಸ್ಸಿ ಜಾಲೆ. ಆಂಡಲ ಬತ್ತು ನಂಚಿತ್ನ ಮಯೂರಗ್ ಪಲಾಯನ ಜಾಗಿನ ಕೊಡ್ತಿತ್ತೆ ಯಾನೆ. ಅಮ್ಮ, ಏಪಾಡ್ಲ ಒಂಜಿ ದಿನ ಎಂಕಲ ನೀರುವೀರೇನು ಅರಮನೆ ಪಿದೀ ಪಾಡು ಒಂದು ಕಾತೊಂದಿತ್ತೇರು. ಎಂಕ ವ್ಯವಿಚಾರದ ಪಟ್ಟಣ ಕಟ್ಟಿಯನು ಕಟ್ಟಿಯರು ಅಮ್ಮ. ವಾನ ಮನೆದ ಕಟುಕೆಪ್ಪಾಯಿ. ಆತ ತಂದೆ ದೇವೆಲ್ಲಕ್ಕೆ ಇತ್ತನಂಚಿತ್ತ ಎನ್ನ ಕಂಡನೆಗ ಒಂದಿನ ನಂಬುಲಿಕ್ಕ ಮಲ್ತೇರಿ. ಎನ್ನ ಕಂಡನಿ ಎನ್ನ ದಿಂಜಿದಿನ ಬಂಜಿನಾಲೆಂದೆಲ್ಲ ತೂವಂದೆ ಅರಮನೆ ಹಿಡಿದು ದಂಕದ ಪಿದೀ ಪಾಡಿಯರಮ್ಮ, ಪಿದೀ ಪಾಡಿ. ದೇವರೇ! ಅಮ್ಮ, ಕೋಡೆಗು ಪೋಪಿಗೆ ದಾನೆ ಮಲ್ಪುನೊಂದು ಗೊತ್ತುಚ್ಚಿ. ಬತ್ತು ಬತ್ತದು ಈ ಕಾಡುಗೆ ಸೇರೊಂದು. ಅಮ್ಮ, ಎನ್ನನಕ್ಕೆ ಏನೊಂದಿಲ್ಲ ಈರಿಯರೊಂದು ಗೊತ್ತಾಯ್ತು. ತಾಯಿಗಮ್ಮ ಇಂಚ ತಿರುಗೊಂದಿದ್ದಾರೆ. ಯಾನು ಏನಂತ ಕೇಳುವನ? ಎಲ್ಲ ಕತೆ ಕೇಳುವನ? ನಿಜವನ ಮಗ ಪೂರ ಬಂದ್ಮೇಲೆ ಮಾನವೇಶ ನೂರು ಜನರ ಸೋನುವಂತೆ ಕಾಣದಿರಲು, ಪೂರ್ಣವಾಗದಿರದು ಹೆಣ್ಣ ಮಾನಕ್ಕಿಲ್ಲಿ. ಸ್ಥಾನವು ಮಾನವೇಶ ನೂರು ಜನರು ಸೋನುವಂತೆ ಕಾಣದಿರಲು ಊನವಾಗದಿರಲು ಹೆಣ್ಣ ಮಾನಕ್ಕೆ ಸ್ಥಾನವು ಕೂಳಿಗವನು ಬಯಸಿ ತನ್ನ ನಾಡಿಗೆಯಲಿ ಕರೆಸುತ್ತನ್ನ ಶೀಲವನ್ನು ಕಳೆದ ಭೂಮಿ ಪಾವನಿಂದ ಬಾಳೆ ಬನ್ನ ಗುಟ್ಟು ಮಾಡಲೆನಿತು ಹೆಣ್ಣ ಹೊಟ್ಟೆ ಬಲಿತ ಮೇಲೆ ಬನ್ನ ಕೆಟ್ಟ ಹೆಣ್ಣು ಎನ್ನುತ್ತರೇ ನಮ್ಮ ಊರ ಹೊರಗೆ ಕೆಟ್ಟ ಹೆಣ್ಣು ಎನ್ನುತ್ತರೇ ಗೊತ್ತಿಟ್ಟ ನಮ್ಮ ಊರ ಹೊರಗೆ ಹುಟ್ಟಲೊಂದು ಗಂಡು ಹೆಣ್ಣು ಪುಟ್ಟ ಮಕ್ಕಳನ್ನು ತಂದು ಹುಟ್ಟಲೊಂದು ಗಂಡು ಹೆಣ್ಣು ಪುಟ್ಟ ಮಕ್ಕಳನ್ನು ತಂದು ಬಿಟ್ಟೆ ನಾಣಯದಲ್ಲಿ ಹೆಣ್ಣ ನಿತ್ಯ ಗುರುವಿನಲ್ಲಿ ಗಂಡ ಬಿಟ್ಟು ನಾಣಯದಲ್ಲಿ ಹೆಣ್ಣ ನಿತ್ಯ ಗುರುವಿನಲ್ಲಿ ಗಂಡ ಕೇಳೋ ಸಭೆಯ ಅಮ್ಮ, ನನ್ನ ಜೀವನದ ವಿಷಯ ನನ್ನ ಮಗ ಈ ಕೇಂದ್ರನಗ ಇಂಕ್ ಉಮಿತ್ತ ಗೆಂಡ ಗುರುತಿಲೆ ಕಾಂಡ ಮಗ ಆಯ್ನ ಗಾಯದ ಮಿತ್ತು ಕಾಯ್ದಿನ ಕರ್ಬದ ಬರತಿಲೆ ಕಾಂಡ ಬಾಲೆ ತಾಯಿ ಎನ್ನ ಜೀವನದ ಕತೆ ಯಾರೊತ್ತಿ ಬಡವಿದಿ ಪುಣ್ಣಪ್ಪೆ ಮಾಧವಿ ನೆನಪುದರು ಸಮಾಜಡು ಮಾನವತಿಯಾದ ಶೀಲವತಿಯಾದ ಬದುಕೊಡು ನಾನು ಆಸೆ ಮಲ್ತಿಯೇ ಕನ ಕಟ್ಟಂಡೆ ಆಂಡ ಎನ್ನ ಆಸೆಗ ದೇವರು ಮುಳ್ಳು ಪಾಡಿರ ಮಗ ಅರಮನೆಟ್ಟು ಬೇಲೆ ಮಲ್ತೊಂದಿದ್ದೆ ರವಿವರ್ಮೆ ಎರಡು ಅರಮನೆತ್ತ ಉಲಯ ಬೇಲುಂಡು ಅಂತ ಪಂಡೆ ఆయన ಪಾತ್ರಡು ವಿಶ್ವಾಸದ ಇದು ಅರಮನೆತ್ತ ಉಲಯ ಪೋಯೆ ಎಂಕ್ ಪರಿಯರೆ ದಾದನಾ ಕೊರಿ ಐಡ್ದ ಬೊಕ್ಕ ಯಾರು ಓಲುಲ್ಲೆ ದಾನೆ ಅಂಡು ಒಂಜಿಲಾ ಗೊತ್ತುಂಟು ಅತ್ತಿನ ಕಟುಕಿ ಆಯ್ನ ಮಾನದತ್ತೆ ಮಗ ಎನ್ನ ಮಾನದತ್ತೆ ಮಾನ ಕೆಟ್ಟಿನ ಪುಣ್ಣಾದೆ ಈ ಸಮಾಜದ ಎಂಚ ಬದುಕುನ ಎಂದು ಯೋಚನೆ ಮಲ್ತದೆ ಸೈಪೆ ಒಂಜಿ ಕ್ಷಣ ದುಂಬು ಪೋಯೆ ಆಂಡಲ ಮನಸ್ಸಿನ ಕಲ್ಲು ಮಲ್ತುಂಡೆ ಗಟ್ಟಿ ಮಲ್ತುಂಡೆ ಯಾರು ಬದುಕುದು ಒಯ್ಯೇ ಮಗ ಆ ದುಷ್ಟದಾತ್ರ ಯಾರು ಬಂದಿನಾಳಾಯ ಮಗ ಬಂದಿನಾಳಾಯ ರಟ್ಟು ಜೋಕ್ಲಿನ ಪೆದ್ದೆ ಕೊಂಚ ಆಣು ಬಾಲೆ ಕೊಂಚ ಪೊಣ್ಣು ಬಾಲೆ ಅಮ್ಮ ರಟ್ಟು ಜೋಕುಲಿಗೆ ಜನ್ಮ ಕೊರಿ ಅಂತ ಪನ್ಪರು ಈ ರೀತಿ ಒರ್ತಿಯೇ ತಿರುಗೊಂದುಲ್ಲಾರು ಆ ಜೋಕುಲು ಒಲ್ಲೆರಮ್ಮ ಅಂದ ಮಗ ಯಾನು ಒಂಜಿ ಪುಂಡಿ ನುಪ್ಪುನು ಯಾನು ಇಲ್ಲಿ ನಟ್ಟೊಂದು ಕೋಪುನಾಲು ಅಚ್ಚಿನ ಯಾನ ಪೂರು ಜೋಕ್ಲಿನ ಎಂಚ ಸಾಂಕಡ ಪಲ್ಲಗೆ ಮನಸ್ಸಿನ ಕಲ್ಲು ಮಲ್ತಂಡೆ ಮನಸ್ಸಿನ ಗಟ್ಟಿ ಮಲ್ತದೆ ಪೊಣ್ಣು ಬಾಲಿನ ಬಟ್ ರಾಮ ಜೋಯಿಸಿ ಪನ್ಪುನಾರ ಇಲ್ಲ ಬಾಕಿಲ್ಲ ಕೊಂದು ದಿಯ ಮಗ ಪ್ರಾಣಿಯರ್ನ ಸಂಸ್ಕಾರ ಬಾಲೆಗೆ ಬರಡುವೆ ಎಡ್ಡೆ ವಿದ್ಯಾವಂತಿದೆ ಅದು ಪೊಣ್ಣು ಬಾಲೆ ಪ್ರಾಣಿಯರ್ನ ಇಲ್ಲಲು ಬುಲೆವಡೊಂದು ಆಸೆ ಮಲ್ತೆ ಆಣು ಬಾಲೆನೆ ವಿಕ್ಷಿಪ್ತೆ ಪನ್ಪುನ ಗುರುಕುಲ ಇಲ್ಲ ಬಾಕಿಲ್ಲ ದಿಯೆ ಆ ಬಾಲೆ ಆಶ್ರಮಡು ಬುಲೆವಡು ಎಡ್ಡೆ ವಿದ್ಯೆ ಕುರುವೇರು ಗುರುಕುಲು ಪನ್ಪುನ ಆಸೆ ಇತ್ತೆಯನ್ನು ಬದುಕುದು ಬರಿದಿನ ದಾಯ ಗೊತ್ತುಂಡ ತಾಯಿ ಆಯನ್ನ ಜೋಕುಲಿ ಏತು ಮಲ್ಲ ದಾನ್ನ ಎಂಚ ಉಲ್ಲನಾ ದಾನ್ನ ಆ ಜೋಕುಲಿನ ತೂವರೆ ಬೋಡಾದ ಯಾನು ಬದುಕಿನ ಮಗ ಊರೂರು ಮರ್ತಿಲೆಕ್ಕ ನಟ್ಟೊಂದು ತಿರುಗೊಂದುಲ್ಲೆ ಅಮ್ಮ ಈ ಆಸೆ ಸತ್ಯನೇ ಸರಿ ಗುರು ಜೋಕುಲಿನ ಕೊನೊಂದು ಬರ್ತೇ ಅಂತ ಪನ್ಪರು ಇತ್ತಕ್ಕನ ಮಲ್ಲಾದಿಪ್ಪೇರಿ ಇಂಚ ನಾಡು ಬರಮ್ಮ ಮಗನ ಭುಜದೊಳೊಂದು ಮಚ್ಚೆ ಮಗಳ ಕರದೊಳೊಂದು ಮಚ್ಚೆ ಮಗನ ಭುಜದೊಳೊಂದು ಮಚ್ಚೆ ಮಗಳ ಕರದೊಳೊಂದು ಮಚ್ಚೆ ಸಿಗುವರು ವಾದಿಯಿಂದ ಹಗಲು ರಾತ್ರಿ ಅಲೆದು ಮುಂದೆ ಸಿಗುವರೆಲ್ಲೂ ಹಗಲು ರಾತ್ರಿ ಅಲೆದು ಮುಂದೆ ಮಗಳೇ ಕಥೆಯ ಕೇಳು ಕಥೆಯ ಕೇಳು. ಅಮ್ಮ ಎಂಟೆ ಪ್ರಶ್ನೆ ಕೇಂದ್ರ ಮಗ ಗುರುಪಾಲೆ ನೀರು ಗುರ್ತುನಾರು ಆ ಜೋಕ್ಲಿ ನೀರು ಎಂಚ ನಾಡುವರು ಎಂಚ ಗುರ್ತ ಬಕ್ಕುವರು ಅಂದಮ್ಮ ನಿಕ್ಕು ಗೊತ್ತುಜ್ಜಿ ಮಗ ಸಾವಿರ ಕುರು ಬಾಲಲು ಒಂದೇ ಕೂಡಿಡು ಒಟ್ಟುಗೆ ಇಪ್ಪಡು ಪೂರ್ತಿ ಅಪ್ಪಯ್ಯನಲು ಆ ಬಾಲದ ಗುಂಪುಡ್ದು ತನ್ನ ಬಾಲನೇ ಎತ್ತೊಂದು ಬರ್ಪಲ್ ಎಂಚ ಗೊತ್ತುಂಡ ಎಂಚ ಐಕೆ ಶರೀರ ಸಂಬಂಧ ಕರ್ಲದ ಸಂಬಂಧ ಪನ್ಪುನು ಪೆದ್ದಿನ ಉಡಲು ಎಂದು ಪನ್ಪುನು ಎನ್ನ ಜೋಕ್ಲೇನು ಗುರ್ತ ಬತ್ತರೆ ಎಂಕು ಸಾಕ್ಷಿ ಉಂಡು ಮಗ ಸಾಕ್ಷಿ ಎಂಕು ಆಧಾರ ಉಂಡು ಮಗ ಎನ್ನ ಪೊಣ್ಣು ಬಾಲೆದ ಮುಂಗೈಡೊಂಜಿ ಮಚ್ಚೆ ಉಂಡು ಆಂಡು ಬಾಲೆದ ಭುಜಟ್ಟೊಂಜಿ ಮಚ್ಚೆ ಉಂಡು ಆ ಮಚ್ಚೆದ ಆಧಾರಡು ಎನ್ನ ಜೋಕ್ಲೇನೆ ನಾನು ಗುರ್ತ ಬತ್ತುವೆ ಎನ್ನ ಜೋಕ್ಲೇನೆ ನಾನು ನಾಡುವೆ. ಜೀವನ ಸಾರ್ಥಕ ಜೋಕ್ಲೆ ನಾನು ಇರ್ಲು ಪಗೆಲು ಇಲ್ಲಲ್ಲಿ ತಿರ್ಗೊಂದಿತ್ತೆ ನಿಕ್ಲ ನಾಡೊಂದಿತ್ತೆ ಮಗ ದೇವಸ್ಥಾನ ಕುಯಿನಲ್ಪ ವಾ ದೇವಸ್ಥಾನ ಇತ್ತಿಲ್ಲ ಅಡಿಗೆ ಹೋದ ಅಡ್ಡ ಬರುವಂದಿತ್ತೆ ಮಗ ಎನ್ನ ಜೋಕ್ಲಿನ ಹೊರ ಕೊರ್ಲೆ ದೇವರೇ ಎನ್ನ ಜೋಕ್ಲಿನ ಓಲಿತ್ತಿದ್ದ ಹೊರೆಯನ್ನ ಕಣ್ಣೆದುರು ಉಂತಾಲೇ ನಟ್ಟೊಂದಿತ್ತೆ ಒಂದೇ ನಟ್ಟಿನಕ್ಕೆ ದೇವರಿಕ್ಕು ಫಲ ಕೊರಿಯರು ಮಗ ಇನಿಯಕ್ಕೆ ಫಲ ತಿಕ್ಕಡು ಎನ್ನ ಜೀವನ ಸಾರ್ಥಕ ನಿಕ್ಲಿಗೆ ಮಿರೆ ಪೇರು ಕೊರ್ದು ಎಲ್ಲ ತಕ್ಕೆಳ್ಳಿ ನಿಕ್ಲಿನ ಪುಲಪ್ಪ ಹೊಡೆತ್ತಿದ್ದು ನಿಕ್ಲಿನ ಸಾಂಕೊಡಿತ್ತಿನ ಮಗ ಒಂದು ಆ ಭಾಗ್ಯ ಎಕ್ಕ ದೇವರು ಕೊರ್ತೀರಿ ಇತ್ತು ಬಲ್ಲ ಕಾಂಡಲ ಎನ್ನ ಪಾಲ್ಗು ತಿಕ್ಕ್ಯಾರತ್ತ ಮಗ ಯಾವ ಯಾವ ನನ್ನ ತಾಳ ಬರ್ತಿ ಅಮ್ಮ ಗುರು ಜೋಕ್ಲನ ಬುಡ್ದು ವೀರ್ ದಾಯಕಮ್ಮ ದೂರ ದಾಯಕಿತ್ತಿನ ಪರಿಸ್ಥಿತಿ ಮತ್ತೆ ನಮ್ಮ ಬದುಕಿಗೆ ಅಂದ ನಿಕ್ಲಿಕ್ಕೆ ಪ್ರಶ್ನೆ ಸರಿ ಎನ ಬದುಕಡ ಮತ್ತೆ ದುರಂತ ತಾತಾಂಡಿ ಇಕ್ಕ ನಿಧಾನಡಿ ಅನ್ ಪನ್ಪೆ ಮಗ ಇತ್ತೆ ಪನ್ಪುನಂಚಿನ ಸ್ಥಿತಿ ಇಟ್ಟಿಜ್ಜಿ ಆಂಡ ಜೋಕ್ಲೆ ನಿಕ್ಲು ಏರ್ಲಾ ಎಂಕ್ಲೆಗ್ ಇಜ್ಜಿಂದ ಪನೊಡ್ಚಿ ನಿಕ್ಲು ಪೆತ್ತಿನ ಅಪ್ಪೆ ಯಾನುಲ್ಲ ಉಲ್ಪನೆ ಎನ್ನ ಗುರ್ಚಿಲುಂಡು ಅಂದೆ. ಅಲ್ಪನ ಮೈತ್ತೊಂಗ ಸರಿ ಅಮ್ಮ. ಬಲೆ ಓಯ್ ಓಯ್ ಎನ್ನುತ್ತ ಹರನ ಪೇರನಿಯನು ನುಡಿದರೆ ವೈಗಳ ಬನಿತೆ ನಾನು ಆಲೋಚನೆ ಮಾಡ್ತಿಲ್ಲ ಕಣೆ ಊರಾಯಿನ ಸಾಧನೆ ಹೋಗುಂಡು ಇನಿ ಕಾಲಿಗೆ ಸಂಸಾರ ಬರವಂಜಾಗುಂಡು ಇನಿ ಕಾಲಿಗೆ ಶಿವ ಬರಬತ್ತಿಲ್ಲ ಕಾಂಡು ಅಪಗಂದಾಂಡ ಇದುವರೆ ಮುಟ್ಟ ಪಣತಿನ ಪಾತ್ರ ಕಪ್ಪಿನ ದಿಂಗೆರ ಹುಚ್ಚು ಹುಚ್ಚಿನ ದಿಂಗೆರ ತಿಡಿ ಕಾದುಂಡು ಇತ್ತ ಪ್ರಕಟ ಮಲ್ಪೆ ಒಂದು ದಾದ ಬಂದು ಬಿಟ್ಟಿಯ ಫಲಬಂಗುವುದೆಲ್ಲ ಹರದು ಇರಿದುದವಗೆ ಪವಿತ್ರನೆಂಬ ವಿಧಾನದಿ ಪವಿತ್ರನೆಂಬ ವಿಧಾನದಿ ಪರಮ ಸಂತಸದಿ ಎಡ್ಡೆ ಪುರ್ತುಡೆಂಕಿಯನ್ನ ಜೋಕುಲು ತಿಕ್ಕೇರು ಅಮೃತ ಗಳಿಗಡೆಯನ್ನ ಪಾಲ್ಗೆಯನ್ನ ಜೋಕುಲು ತಿಕ್ಕೇರು ಎಂತ ಸಂತೋಷದ ಒಟ್ಟಿಗೆ ನನ್ನೊಂದು ಸಂತೋಷಲ ದೇವರೆಂಗ ಕೊರಿಯರು ನನ್ನ ಮಗನೆಯನ್ನ ಗುರ್ಸಿಲಿಗೆ ಬತ್ತನೆ ಬತ್ತನೆ ಮಂಜುನಾಳಾದಿತ್ತು ನಾನು ಆಣ ಬಾಲೆಗೆ ಜನ್ಮ ಕೊರಿಯಲು ಕೊರ್ಲ ಕಂಠದ ಬಾಲೆ ಶುಕ್ಲ ಪಕ್ಷದ ಚಂದ್ರದೇವರ ಲೆಕ್ಕ ಬುಲೆ ಒಂದುಲ್ಲೆ ಆಯ್ತು ಪುದರಿಂಚದೆ ಒಂದೆಂಕಲು ಮೂಜಿ ಜನ ಯೋಚನೆ ಮಲ್ತದೆ ಪವಿತ್ರೇ ಪನ್ಪನ ಪುದರ್ದಿತ್ತ ಬಾರಿ ಪೊರ್ಲದ ಪುದರ್ ತೂಕ ఆయన ಸಾಂಕೊಂದು ಬರ್ಪ ಪೊರ್ಲು ಮಿತ್ರನು ಅನುಮಾನಿದು ಸತಿಯ ಪ್ರೇಮ ಗವಮಾನಿದುತ ಧೂರ್ಣನಾದೆನು ಶಿವನೇ ಶಿವ ಶಿವ ಧೂರ್ಣನಾದೆನು ಶಿವನೇ ಎಂದು ಪರಿತಾಪದೊಳು ಪರಿತಾಪದೊಳು ಸದನದೊಳ ಮನೆಯ ಸೇರುತ್ತ ತಡು ಮುಂದು ಕಣ್ಮುಚ್ಚಿರಲು ಸರಿ ಹೋಗಿದ್ದ ಮನೆಯ ಗೋಳ ಬದಲಾಗಿರಲು ಬರುದಾಗ ಬಲ್ಗುಣಿಯು ದನಿಯದಳು ನಿಂದು ಬದಿಗೊರೆದಿರಲು ಮಲವ ಬಿಕ್ಕಿ ದೇವರೆಂದು ನಂಬಿ ನಿಮ್ಮ ಸೇವೆಗೆಂದು ಹೃದಯವಿಕ್ಕಿ ದೇವಾ ಹೂವಿನಂದ ಮನವನುರಿಲಿ ಹೂವಿನಂದ ಮನವನುರಿಲಿ ಹಾವಿನಂದ ಬಿದರಿಗೊಲಿಲೆ ರಮಣ ಆಕಾರೇ ಸ್ನೇಹವೆಂದು ಹೃದಯ ಸವಿಗೆ ದೋಹವೆದಗಲಿಲ್ಲ ಗೆಳೆಯ ಓ ಮಿತ್ರ ದಾಹಿಯಾದ ಪಿತನು ಗೆಳೆದ ಮೋಹದಿಂದ ನಮ್ಮ ದೊರೆದು ದಾಹಿಯಾದ ಪಿತನು ನೆಲದ ಮೋಹದಿಂದ ನಮ್ಮ ನೊಡೆದ ಮಿತ್ರ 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 ಸ್ವಪ್ನಗಳಿಗೂ ನುಡಿದ ಮನವನ್ನು ಚಲಿದೆ ಮುಳ್ಳ ಹಾದಿಗೆ ದೋಡಿದಲ್ಲ ಬನ ಮಣ್ಣಿದೆಯ ಮುಳ್ಳ ಹಾದಿಗೆ ದೋಡಿದಲ್ಲ ಬನ ಮಣ್ಣಿದೆಯ ಸುಲಭಾನದೆ ಮುಂದೆ ನಾ ಮುಂದೆ ಮುಂದೆ ನಾಲ್ನೇ ಜಾಮೂನ ಕಟ್ಟಿನ ಕನ ಏಪಲ ಸುಳ್ಳಾವರ ಸಾಧ್ಯ ಇಚ್ಛೆಗೆ ಯಾರು ಕನಕ ತುಯ್ನೋ ಸತ್ಯನೇ ಅಂದೆ ಯಾನು ಮೋಕ್ಯ ಮಲ್ತ್ರ ಪೊಣ್ಣು ಎನ್ನ ಪಡೆದೆ ಪಲ್ಕೊಡಿ ಅನ್ಯಾಯವಾದ ಅಲ್ಲಮಿತ್ತು ಅನುಮಾನ ಪಡೆ பொன்னின பாத்திர கேட்டது எட்டு பொன்னரு ಅರಮನೆ ತಪ್ಪಿದ ನೂಕುದು ಮುಡಿಯನೆ ಆದರೆ ಕಳಿ ಒಂದು ಒಂಜಿ ಕ್ಷಣಲ ಬದುಕುನ ಮನಸ್ಸು ಎಂಕಿಜ್ಜಿ ಅರಮನೆದ ಸುತ್ತಮುತ್ತ ಎನ್ನ ಪಲ್ಗುಣಿ ತೋಜೊಂದಲ್ಲಲೆ ಬೊಕ್ಕೊಂಜಿ ಕೋಟು ಎನ್ನ ಮಿತ್ರಿ ಮಿತ್ರ ನಮ್ಮ ಮಿತ್ರತ್ವ ಆ ಸಂದರ್ಭ ದ್ರೋಹ ಬಂತಜಿ ಎನ್ನ ಪಾತ್ರ ನಂಬು ನಂಬು ನಂಬೊಂದು ಪನ್ಪಿನ ಪಾತ್ರ ಕೇಟಕ್ಕೆ ಕೇನೊಂದುಂಡು ಅಪ್ಪಂಡ ಯಾನು ಮಲ್ತಿನ ತಪ್ಪೊಂದು ಎಂಕ್ ಮನವರಿಕೆ ಅದು ಪೋಂಡು ಆ ಪೊರ್ತುಡೆ ಕನಟ್ಟ ತೂಯಿನತ್ರ ದೃಶ್ಯ ಯಾನ ನಮ್ಮೊಂದು ಬತ್ರಂಚನ ಎಂಕ್ಲ ನಮ್ಮೊಂದು ಬತ್ರಂಚನ ಎಂಕ್ಲ ಪುರ ದೇವತೆ ಸತ್ಯ ದೇವತೆ ಪಂಡಿನ ಪಾತ್ರ ಬಾಲೆ ನಿನ್ನ ಜೀವನದ ಬತ್ರಂಚನ ಸಮಸ್ಯೆಗೆ ಉತ್ತರ ನಿನ್ನ ತಾಂಕಿನ ಅಮ್ಮನ ಕೇಳಿ ತಾಂಕಿನ ಅಮ್ಮೆ ಸರಿ ಆರೋಗ್ಯ. ಜಯಂತಿ ನಮಸ್ಕಾರ. ಆವಡ ದೇವರ ಮಕ್ಕಳು ಏಪದಲಕ ಬತ್ತು ಜತ್ತಂಬೆ ಬೀರುಸಿಡ ಬತ್ತ ಅಂದೆ ದಾದನ ಎದ್ದದೋದು ನಿನ್ನ ಮನಸ್ಸುಡು ಯಾರ ಕೇಳಿದ ರಡ್ಡೆ ಆ ಪ್ರಶ್ನೆಗೆ ಉತ್ತರ ಕೊರಡಿ ಅಡ್ಡು ಪ್ರಶ್ನೆನ ಅಂದೆ ಕೇನು ಅಲ್ಲಮೇಲೆ ಆ ಎಲ್ಲ ಉಡಿದಿದ್ದ ವಿಚಾರ ಮಾಡ್ತಾರೆ ಒಂಜಾಂಡು ಎಲ್ಲ ಮಿತ್ರರಿಗೂ ದ್ರೋಹ ಮಾಡ್ತೇನೆ ಸತ್ಯ ವಿಚಾರನ ತೆರಿಪಾರೆ ವಂಚನೆ ಮಲ್ಪುಡ್ಚೇನಡ ಸತ್ಯ ಬಂಗಡ ಜಯಂತ ಓ ನಿನ್ನ ಪ್ರಶ್ನೆಗೆ ಉತ್ತರ ಕೊಡತ್ತ ಕೇನು ಉತ್ತರ ಬಲ್ಲೆ ನಿನ್ನ ಒಡದಿ ತಲ್ಗುಡಿ ನಿರಪರಾಧಿ ಆನಬಿದ್ದ ಅಪರಾಧದ ಪುದೇನ ಯಾರ ದೀಪನೆ ಎನ್ನ ಬುಡಿದಿ ತಪ್ಪು ಮಲ್ತು ಜಾಲೆ ಈಚಿ ಮಿತ್ರ ದಾನೆ ಮಲ್ತೆ ಮಯೂರ ದಾನೆ ಮಲ್ತೇನೆ ಆಯ ನಿನ್ನ ಒಟ್ಟಿಗೆ ಬರ್ತದೆ ಅರಮನೆ ಸೇವೆ ತಪ್ಪು ಆ ಎನ್ನ ಸಾಧಿಗೆ ಮುಳ್ಳಾಪೆ ಬಂಡದು ಆಯನ ಮಿತ್ತಲ ಅಪವಾದ ಬಾರದ ಹೊರತು ಆಯ ನಿರಪರಾಧಿ ಅಂದರೆ ದಾನೆ ಇದೇ ಯೋಚನೆ ಮಲ್ಪಲೆಗೆ ಅಕ್ಕಲು ಈಡು ಬೆರಲ ಏನನ್ನು ನಂಬುದು ಅರಮನೆಯನ್ನು ಸೇರಿಯರಿ ಸೇರಿಯರಿ. ಅಂಚಿನ ದ್ರೋಹ ಮಲ್ಪಲೆಕ ಎನ್ನ ಕೈಟಿ ಈ ಬೇಲೆಯನ್ನು ಮಲ್ಪ ಇರತ್ತೆ ಮಲ್ಪಾಯ. ತಾಯಿಗೆ ಇರ ಮಗಕ್ಕೆ ದ್ರೋಹ ಮಲ್ತಾರೆ ವಂಚನೆ ಮಧ್ಯಾಹ್ನ. ಹೆತ್ತರಲ್ಲವೇ ಪುಣ್ಯ ಬಂಧನ ಇದ್ದರಲ್ಲವೇ ಹೊಂದಿದ ಹಿಡ ಸತ್ಯವನ್ನು ಕಂಡಿರುವ ಕನವದ ವಿದ್ಯ ಏರು ಮಗೆಂಬೆ ಏರಮ್ಮೆ ಯಾನು ಮಗೆ ಈ ರಮ್ಮೆ ಅತ್ತು ಎಂಕ್ಲ ದಿಕ್ಕಿಲ ಅಮ್ಮೆ ಮಗೆ ಬರ್ಪಿನ ಸಂಬಂಧ ಇದ್ದಿ ದಾದನ ಎನ್ನ ತಂಗಡಿನ ಬಂಜಡಿ ಕೊಡಿತು ತಾನಿ ಅಂತ್ಯಾದ ನಿನ್ನ ಮಗೆ ಬರ್ಪಿನ ಭಾವಡ ಸಾಂಖ್ಯ ಹೊರತು ಈ ಬಗೆ ಅತ್ತು ಎನ್ನ ಅಪ್ಪೆಮ್ಮೆ ಓಲು ಪೋಯರು ದಾನಾಯಿ ನಿನ್ನ ಅಪ್ಪೆಮ್ಮೆ ಸೇರಿದರು ಮಿತ್ತ ಲೋಕನು ಏರ ಕಾರಣ ಯಾನ ಕಾರಣ ಯಾನ ಕಾರಣ ಇಲಿ ಎನ್ನ ಅಪ್ಪೆಮ್ಮನ ಅನ್ಯಾಯವಾದ ಕೆರಿಯನ ನನ್ನ ಜೀವನದ ಅನಾಥತ್ವದ ಬದುಕನ್ನು ಕೊಡತನ ಎದುರು ಕ್ರಮ ಇಂತನೆ ಎದುರು ಆಗಿನ ಬಂದನ ನಾನು ಸರಿ ಕಟ್ಟೆಯನ್ನು ನೀ ಕಾಪು ಜೊತ ಶಿಖಂಡಿ ಆಣಮೇತನ ಆಣುಂಡ ಎದುರು ಕಟ್ಟುವ ಬಿರೋಡು ಆತ ಕಟ್ಟುವ ಏನ್ ಕಲ್ಪಾದ ಕೊರಿಯರಿಯ ನಿನ್ನ ಅಪ್ಪೆ ಕಲ್ಪಾದ ಕೊರಿಯ? ಎಂಕುಲೆ ಎಂಕುಲು ದೆತ್ತ ಮಾಟಗಳು ದಾದ ಬರ್ಪೋಯಿ ದಾದ ಬರ್ಪಾಯ ದಾದ ತಿರಿಯ ಎನಕ್ಕೆಕ್ಕಲು ಒಂದು ಬರ್ತದೆ ಕೆರ್ತೇನ ಅತಿ ಆತ ಆ ರೀತಿ ಗರ್ವ ಇರನ್ನು ನಾನು ಬರ್ತದೆ ಕಿರ್ರ ಏನು ಗುಡಡೆ ಈ ಬತ್ತಿನ ಈ ರೀತಿ ಬೇಗ ಸಯ್ಯಾರ ಯಾನು ಗುಡೆ ಅತ್ತ ಪಂಡ ಈ ರೀತಿ ಬೇಗ ಸಯ್ಯಾರವಲ್ಲಿ ಈ ಬಿಡಯ ಗುಡುವೆನ ಐಕ್ಯ ಯಾನು ವಾದೈವ ದೇವರೆಲ್ಲ ನಂಬುದಿ ನೀನನ್ನು ಮಾತ್ರ ನಂಬುದೆ ಅಲ್ಲಿ ನಾನು ನಂಬಿದಕ್ಕೆ ಈ ನೀರು ಬದುಕ್ಯಾರ ಕಾರಣ ಕಣ್ಣಿಗೆ ತೋಜಂದಿರ ವಾದೈವ ದೇವರಿಗೆ ಕೋಲ ಭೋಗ ಕೊರತು ದಾದ ಪ್ರಯೋಜನ ಈ ಪೊರ್ತುಡು ಎಲ್ಲನು ರಕ್ಷಣೆ ಮತ್ತಿನ ಈ ಹೊರತು ವಾ ದೈವಲಾತ್ ಅಂತ್ಯಾದ ದೈವ ದೇವರಿಗೆ ಬೆಲೆ ಕೊರ್ಪುಜಿ ಯಾನಿತ್ತಿನಟ್ಟಿ ಇರು ಬದುಕ್ಯಾರ ರವಿವರ್ಮನ ಎದುರು ಉಂತುನ ಬೋಡು ಪಾತ್ರನ ಪ್ಲೇಯರ್ ಇದ್ದಾನೆ ಈತಿನಟ್ಟಿ ಜನಿಮೆ ಬಾತಿರಿ ಮಗೆ ಮಲ್ಲಾಯ ಅಮ್ಮಗೆ ಗುಳ್ಳಾಯಿ ಅಂತ ನಾಡತ್ತಿತ್ತೆ ಕಣ್ಣು ಮೊರತು ತೂ ಅಂದಿತ್ತೆ ಈರಡೆ ಕಣ್ಣು ಮಲ್ಲಂದೆನ್ನೆ ಇನ್ನು ನೀರಿನಲ್ಲಿ ಇರೋಲ್ಲ ಕಣ್ಣುಗಳು ಅವಿಂತೆಲ್ಲ ಬೆತ್ತರತ್ತಯ್ಯ ಸಂತಾನ ಅತ್ತ ಮೆದ್ದಿನ ಬಗ್ಗೆ ಆಂಡನ ಮೆದ್ದಿನ ಬಗ್ಗೆ ನನ್ನ ಬಗ್ಗೆನ ಜಾಗಡ ಉದ್ಯ ಬಂದದು ಆನ ಕಣ್ಣನ್ನು ತೂದನಗ ಕೋಪ ಉರ್ಕರಂಡು ಪತ್ತಿನ ಕತ್ತಿನ ತುಳುವ ತಲೆ ಕೈದ ಪತ್ತಿರ್ದ ಪೆಲ ತರಿ ದೆತ್ತಿಲೆಕ್ಕ ಬೋಳೆ ಕಣ್ಣು ಅಂತ ಇದೆ ಏನು ಯೋಚನೆ ಕಣ್ಣು ದೆತ್ತಿಲ್ಲ ಈಗಿಂದ ಈ ಕಣ್ಣೇ ಜಾಯ ದೆತ್ತಾರೆ ಬೇತೆ ರಡ್ಡಿದ್ದಾಂಡ ಆಡ ಕಣ್ಣೇ ಇರೇಗ ತೋಚಿನ ಬೇತೆ ರಡ್ಡು ಪಂಡ ಎಂಚಿನ ರಡ್ಡು ಕೈ ಇದ್ದಾಂಡ ರಡ್ಡು ಕಾರ್ ಇದ್ದಾಂಡ ರಡ್ಡು ಕೆವಿ ಇದ್ದಾಂಡ ಸರಿ ನಿನ್ನ ತರ್ಕ ಸರಿ ಅಂದ ಕಣ್ಣುನೇ ದಾಯ ಕೂಂತುದು ಕಾರಣ ಉಂಡಿಯ ಆತ ಬಂಗೋಡು ದಾಯದೆ ಇತ್ತವರೆಗೆ ಕಾರ್ ಇದ್ದಿ ಬನ್ಕ ರಡ್ಡು ಕಾರ್ಲ ಇದ್ದಿ ಬನ್ಕ ಪೊರ್ಲುಡು ಬದುಕೊನಲಿ ಬದುಕುವೆ ಮೂಜಿ ಮಾರ್ಗ ಸೇರಿ ನನ್ನ ಪಾಪ ನಮ್ಮ ತೂಪು ಜನ ನಮ್ಮ ಎಡ್ಡೆ ಸುಕ್ಕೊಂಡು ಬದುಕು ನೆಕ್ ಗಾಡಿ ದಾಂಡ ನುಕ್ಕೊಂಡು ಬೋದು ಬದುಕುವೆ ಕೈ ಇದ್ದ ಬದುಕು ಜನ ಪೊರ್ಲುಡು ಬದುಕುವೆ ನಡತೊಂದು ಬೋದಾಂಡಲ್ಲ ಬಾಯಿಗೆ ತಟ್ಟೆ ತುತ್ತೊಂದಾಂಡಲ್ಲ ನಟ್ಟು ದಾಂಡಲ್ಲ ಬದುಕುವೆ ಕೆವಿಗೆ ಬದುಕುವೆ ಕೈ ಭಾಷೆ ದಾಂಡಲ್ಲ ಕೇಂದ್ರ ತಿಂದು ಬದುಕುವೆ ಬಾಯಿ ಬರಂಗ್ಲಕ್ಲ ಬದುಕುವೆ ತಾಟಿ ಬೊಟ್ಟು ದಾಂಡಲ್ಲ ಬಂಜಿ ತಿಂಜಾವೆ ಕಣ್ಣು ತೋಜಂದ ಇತ್ತಂಡ ಅಲ್ಪನೇ ಬುರಡ್ಡಿವಿ ಬದುಕು ನರಕಾದು ಪೋಪುದೆಯ ಕತ್ತಲತೆಯ ಜೀವನ ಈರಿನ ಮಂಡೆಗೂ ಕೊರುಡು ದನಿಕಲೆ ಐಕ್ಯ ತೆರಿನಕ್ಲ ಬತ್ತೀನಿ ಎಂಜಿರವು ಸರ್ವೇಂದ್ರಿಯಾಣಂ ನಯನ ಪ್ರಧಾನಂ ಸರ್ವ ಇಂದ್ರಿಯಗಳ ಪ್ರಧಾನ ಇಂದ್ರಿಯ ಹೋಗು ಬಂಡ ಕಣ್ಣು ತುಲ ಮಧ್ಯಾಹ್ನ ಮುಟ್ಟ ಕಣ್ಣದ ರೆಪ್ಪೆ ದೆಪ್ಪಂದೆ ಕುಲ್ಲು ಮುಚ್ಚಿದೆ ಕುಲ್ಲು ನಿಕ್ಕೊಂದು ಲಕ್ಷ ಕೊರತೆ ಬಂಡಲ ನಿಕ್ ಸಾಧ್ಯನಾ ಏನಿಲ್ಲ ಸಾಧ್ಯ ಐತಿ ಕಣ್ಣದ ರೆಪ್ಪೆ ವರಾಣ ಪುರದ ತೂಕ ನಾವು ಅಪಕಂಡು ಜೀವನ ಇಡೀ ಕಣ್ಣೇ ತೋಜಿ ಬಂಡೆ ಮನ ಬದುಕೈತಿ ಕತ್ತಲಾವು ರವಿವರ್ಮನ ಬದುಕಿನ ಕತ್ತಲ ಮಂತರ ಮತ್ತಿನ ಜಯಂತನ ಬದುಕಿನ ಕತ್ತಲ ದುಪ್ಪುಡು ಬಂದು ನಿಂತೆ ಮಲ್ತೆ ಕಣ್ಣು ಬುಳ ಅವರು ಅಲ್ಲ ನೆತ್ತೆರದ ಮುದ್ದೆ ನೆತ್ತೆರದ ಮಡುಟು ನೆತ್ತ ತಕ್ಕಿ ಕಾಣುದು ಪ್ರಾಣಿ ಪಕ್ಷಿಗಳಿಗೆ ಆಹಾರ ಅವಳ ಶರೀರ ಇತ್ತ ಒಂಜಿ ರೀತಿದ ಸಮಾಧಾನ ಸಮಾಧಾನ ನಮ ಈ ತಿರಟ ಎಣ್ಣಿನ ಬೇಲೆ ಪೂರ ನಮ ಎಣ್ಣಿ ಲೆಕ್ಕನೇ ಆ ಒಂದು ಬರನು ನನ್ನ ನಂಗೆ ಮಂಡೆ ಬೆಚ್ಚಾಯ್ತು ಉಂಡು ಉಂಡು ಓರಿಯೇ ಓರಿದೆ ಓರಿಯೇ ಮಗೆ ಓರಿಯೇ ನಿಜ ಓರಿಯೇ ಮಗೆ ಓರಿಯೇ ಅಣ್ಣನ್ ಗೊತ್ತಾನೆ ಕಡೆಗೆ ಎನ್ನ ಕಡೆಗೆ ಬರ್ಪು ಏನ ಇತ ಯಾರು ಒಳ್ಳಿದ ನೀರು ಬರ್ಪುನ ನಿನ್ನ ಬಗ್ಗೆ ಏನು ಇದ್ದೀಯಾ ಅತ್ತೆಯ ತಪ್ಪನ್ನು ನೋಡ್ತಿ ಆಲೋಚನೆ ಮಲ್ಪ ಓರಿಯ ಓರಿದ್ದೀನಿ ಎಂದು ಏನು ಬಂಡಿನಿ ಏನನ್ನ ತೋಚ್ಪಾಯ ನಿನ್ನದ ತೋಚಿಪಾಯಿನಿ ನಿನ್ನನತ್ತು ನಿನ್ನದ ಬಂಡಿನ ತುಲಾ ವೇಣು ಪೊರಟು ನಮ್ಮ ಪ್ರತಿನಿಧಿ ಆದವರು ಇವ್ಲತ್ತ ವಾದಪ್ಪ ಗೌಡಿ ಓಜೆ ಊರಿದತ್ತ ಅಣ್ಣ ಅಣ್ಣ ಸಾದಿಡು ಪೋನ ಕೊಂಚ ಎಲ್ಲ ಮುಳ್ಳು ತಿಕ್ಕಿಲ್ಲ ಯಾವ ಕಾருக்கு ಚುಚ್ಚಿ ನಾವು ಬೇಲೆನೆ ಬೇಲೆ ನೆತ್ತಿಗೇನು ಆ ಮುಳ್ಳುನು ದೆಪ್ಪೋಡು ಮುಳ್ಳುನು ದೆಪ್ಪೋಡು ದೆಪ್ಪುಡು. ದೆಪ್ಪೋಡು. ದೆಪ್ಪುಡು. ದೆಪ್ಪೋಡು, ಏರು ದೆಪ್ಪೋಡು, ಎಂಚ ದೆಪ್ಪೋಡು, ಓಡು ದೆಪ್ಪೋಡು? ಈಯೇ ದೆಪ್ಪುಡು, ಎಂಚನ ದೆಪ್ಪು, ಓಲಾನ ದೆಪ್ಪು, ದೆಪ್ಪೊಡು ದೆಪ್ಪೊಡು ಆತೆ. ಇತ್ತೆ ಮಾಜಪ್ಪ ಗೌಡನು ಯಾನು ಮುಗಿಪೊಡು. ಆನ ಕತೆ ಕೊಂಜಿ ಮಂಗಲ. ಅಪ್ಪಾಗ ಏನನ್ನು ದೆಪ್ಪರ ಎರಡವಂತ. ಶಿವ ಶಿವ, ಸಹಸ್ರಲಿಂಗೇಶ್ವರ, ವಾ ಪಾತ್ರಯನ್ನು ಕೆಬಿಟಿ ಕೇಳದುಲ್ಲೆ, ವಾ ಪಾತ್ರಯನ್ನು ಕೆಬಿಟಿ ಕೇಳದುಲ್ಲೆ. ಸಹಸ್ರಲಿಂಗ ಹೋಗ್ಬಾರ್ದು. ಇಂಚಿನ ಪಾತ್ರ ಮಾತ್ರ ಬರಣ ಮಿತ್ರ, ಇಂಚಿನ ಪಾತ್ರ ಮಾತ್ರ ಬರಣ. ದನಿಕುಲೆ, ಏನಿಗೆ ಬೋಡುಂದು ಬಣ್ಣತ್ತು ದನಿಕುಲೆ? ಇರು ಬಣ್ಣಿಗೆ ಕೊಂಜಿ ಪಾತ್ರ ಬಂದ ದನಿಕುಲೆ, ಎಲ್ಲನ್ನು ದೆಪ್ಪರ ಬಂದ. ಇದನ್ನ ನಾಟಕ ಮಾಡ್ತಾನೆ ಅವನು. ಕೊಡೀರಂಗಿನ ಮಂದಿ. ಯಾನ ಉಡಲ್ದ ಭಾವನೆ ಉರ್ಕರ್ನಾಗ ಈ ರೀತಿ ಪುರ ಅದು ಬಣ್ಣದ ಎಂಕು ಉರ್ಕಾಡ್ನ, ತೆಂಕು ಉರ್ಕಾಡ್ದು ತಮಿಳುದು ಏನು ಬಂದು. ಇಂದ ಬೇತಕ್ಲೆಕ್ಲ ನಿಕ್ಕಲ ವ್ಯತ್ಯಾಸ ಇದ್ದೆ. ಈ ಎನ್ನ ಬಾಲ್ಯ ಸ್ನೇಹಿತೆ. ಅಂದ್ರೆ ಆಪುದ ಮಿತ್ರಿ, ಆಪುದ ಮಿತ್ರಿ. ಆಪ್ತ ಮಿತ್ರೆ. ಅಣ್ಣ. ಇಂದ. ನಿಜ. ಆಯನ ದೆಪ್ಪು. ಬಕ್ಕದಾದ ಯಾರು ಬನ್ಪೆ. ನನದು ಮುಗಿ ಈ ಈ ಮೋನನ್ನು ಎಂಕು ತೋಜವನ ಆನ ಕತೆ ಮುಗಿತು ಬಕ್ಕನೆ. ಆನು ದೆಪ್ಪಂದ ಈ ಮೋನೆ ನೀರನ್ನು.